Ini governo? Governo? Dai, petta magga. Dai governo. Me poi neta. Me poi ditta June. June? July? Agosto. Niku $1 $1 ngola nikle me. Me bunda. Eta unega. ಈತ್ ಶೋಕದಂಜಿ ತುಳುನಾಡನ್ನು ಬುಡ್ದು ನಮ್ಮ ಓಲೋಲು ಪೋಂದುಲ್ಲತ್ತ ತುಳು ರಂಗಭೂಮಿ ಅಂಚನೆ ಕನ್ನಡ ತುಳು ಚಲನಚಿತ್ರರಂಗ ಕನ್ನಡ ಚಲನಚಿತ್ರರಂಗಡ ಮಾತ ಒಂಜಿ ಆಕ್ಟಿವ್ ಆದುಪ್ಪು ನಂಚಿನ ಒಂಜಿ ಕಲಾವಿದವಿಲ್ಲೇರು ಅವು ಏರು ಪಂದ್ಯಾನ ಪರಿಚಯ ಮಾಲ್ತು ಕೊರ್ಪೆನಿಕ್ಲೆಗ್ ಹಾಯ್ ವೆಲ್ಕಮ್ ಟು ಬಿಕೆ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಸುರಕಾದ ನಾಗರ ಪಂಚಮಿದ ಶುಭಾಶಯಲು ಮಾತೆರೆಗ್ಲ ಇನಿ ನಾಗರ ಪಂಚಮಿ ಅಂಚೊಂಜಿ ಲಾಗ್ ಮಲ್ಪುಗ ಬಂಡದು ಒಂಜಿ ಡಿಸೈಡ್ ಮಲ್ದ ಎನ್ನ ಬಾವೆಲ್ಲ ಬೈದೇರು ಎರಡೊಂಜಿ ನಿಕ್ಲೆ ಪರಿಚಯ ಮಲ್ಪ ಅವ್ರ ಕೊಡೆ ರಾತ್ರಿ ಬೈದೇರು ಆಕ್ಚುಲಿ ಅನ್ನ ರಾತ್ರಿ ನಿಕ್ಲೆಗೆ ವಿಡಿಯೋ ಮಲ್ಪ ರಾಯ್ಚಿ ಅಂಚ ಇತ್ತ ಕಾಂಡೆ ಲಕ್ಕದು ನಾಗರ ಪಂಚಮಿಗೆ ನಾಗಗೊಂಜಿ ಪೇರು ಮೈಪುಗ ಬಂಡದು ಬಿದಾರ್ದೇರು ಮೂಲೆ ಮುಟ್ಟೋಡು ಎಂಕಲ್ನ ಇಲ್ಲದ ಒಂತ ನಿಯರೆ ಒಂಜಿ 2 ಕಿಲೋಮೀಟರ್ ಅಂಚುಪ್ನ ಎಂಕಲ್ನ ಪಪ್ಪನ ಕುಟುಂಬದ ಅಂಚ ಎನ್ನ ಬಾವೆ ಬೆತೇರ್ಲತ್ ಪುನೀತ್ ಕುಮಾರ್ ಹಾಯ್ ಬೇರುತ್ತಲೆ ಪುನೀತ್ ಕುಮಾರ್ ಬಂದ ಎನ್ನ ಬಾವೆ ಕಂಪ್ಯೂಟರ್ ಇಂಜಿನಿಯರ್ ಕಂಪ್ಯೂಟರ್ ಸರ್ವಿಸಿಂಗ್ ನಮ್ಮ ಇತ್ತೆ ಮೂಡಬಿದ್ರೆ ಟೆಕ್ನಾಲಜಿ ಉಪ್ಪುನು ಅಂಚ ಏರೆಗಾಲ ಕಂಪ್ಯೂಟರ್ ಬಗ್ಗೆ ಮಾಹಿತಿ ಎಂಚಿನ ಬೋರ್ಡ್ ನಂಬೇರನ್ನ ಕಾಂಟ್ಯಾಕ್ಟ್ ಮಲ್ಪಲಿ ಮೇರನ ಕಾಂಟ್ಯಾಕ್ಟ್ ನಂಬರ್ ಎಲ್ಲ ಕೊರ್ದುಪ್ಪ ಬೊಕ್ಕ ನಮ್ಮ ಚಾನಲ್ ಬರ್ಪಣಂಚಿನ ವಿಡಿಯೋಸ್ ಮಾತ ಇಂಗ್ಲಿಷ್ ಸಬ್ ಟೈಟಲ್ ಮಾತ ಬಾರಿ ಒಂದು ನೆಂಬೇರೆ ಎಂಗ್ಲಿಗೆ ಬಾರಿ ಅಂಜಿ ಹೆಲ್ಪ್ ಆಲ್ತಂದಲ್ಲೇರು ಅಂಚ ಅಂಚನೆ ಕುಟುಂಬದ ಈ ನಾಗಗ್ ತರವಾಡದ ಪೇರ್ಮೈ ಪೆರ್ಲುಂಡು ಅಲ್ಪಲೊಂಜಿ ಎಡ್ಡೆ ಲೊಕೇಶನ್ ಉಂಡು ನಿಕ್ಲೆಗ್ ತೋಜಾವ ಅವೊಂಜಿ ಒಂಜಿ ದಿನ ಒಂಜಿ ಸೂಪರ್ ಪ್ಲೇಸ್ ಪನೊಲಿ ನಂಕ್ ಅದೇ ನಮ್ಮ ಅಲ್ಪ ಪೋರ್ನ ತೂಕ ಬರ್ಸ ಬರೊಂದುಂಡು ಇತ್ತಲ ತುಲೆ ಚೂರು ಪನಿ ಪನಿ ಬರ್ಸ ಬರೊಂದುಂಡು ಜೋರು ಬರ್ಸ ಬತ್ರನ ಚೂರು ಬಂಗಾವು ಬಟ್ ತೂಕ ನಂಗೆ ಏತ್ ವಿಜುವಲ್ ಅವಲ್ ದಾದ ತಿಗುನು ಬಂಡದು ಅಪಗ ನಮ್ಮ ಅಡೆ ಪೋದು ತೂಕ ಬಾವೆ ಬಿದಾಡಿಯರು ಬಾರು ದುಂಬು ಬೋಪೇರಿಗೆ ಎಂಕ್ಲಂಚೂರು ಬೊಕ್ಕ ಬೋಪ ಅಂಚ ಬಿದಾಡಿಯರು ಬಾಯ್ ಇನಿ ನಾಗರ ಪಂಚಮಿಗೆ ಎನ್ನ ಅಮ್ಮ ಬರ ತುಲೆ ಫುಲ್ ಮೀದು ಬರ ರೆಡಿ ಆತೇರು ನಾಗರ ಪಂಚಮಿಗೆ ಒಂದ್ ಎಂಕ್ಲ ಇನಿ ಲಾಕ್ಡೌನ್ ಆಯ್ ನಡೆದವರ ಮಾತ ತಿಕ್ಕಡ್ಲ ಕೆಲವು ತಿಕ್ಕಡಿ ಇಜ್ಜಿ ಪೇರು ಮೈಪೇರೆ ಪಂಡ ಪೋಯರ್ ಇಜ್ಜಿನ ಉಂಡು ಮಟ್ಟ ಪೋಯರ್ ಆತ ಮಾತೆರೆಗ್ಲ ಇಜ್ಜಿ ಅಮ್ಮ ನಾಗರ ಪಂಚಮಿದೊಂಜಿ ಶುಭಾಶಯ ಪಲ್ಲೆ ಮಾತೆರೆಗ್ಲ ನಾಗರ ಪಂಚಮಿದ ಶುಭಾಶಯ ಮಾತೆರೆಗ್ಲ ನಮಕ್ ಬಕ್ಕ ಇನ್ನಿದಾದ ಸ್ಪೆಷಲ್ ಮಾತುಂಡು ಮಲ್ಪೇರೆ ನಾಗರ ಪಂಚಮಿ ಮಂಜಲ್ ಅಡ್ಡೆ ಮಣ್ಪೆರಡು ಅವತ್ತು ಮಣ್ಕೊಡು ಇರ ಬರದೆ ತಿದೀತೆ ಬೊಕ್ಕ ಮಣ್ಪು ಗಾಡಿ ನೀರು ಪಾರ್ದೆ ಅಪಗ ಅವು ಬೊಕ್ಕ ಅವು ಎಂಚ ಮಲ್ಪುಣದ ಬೊಕ್ಕ ಪನ್ಪೆಂಗ್ಲ ಅವು ನಿಜವಾದ ಬೊಕ್ಕ ಮಧ್ಯಾಹ್ನ ಪೊರ್ತು ಪಾಲ್ತದ ಪೇರ್ ಮೈತದ ಬೊಕ್ಕ ನಮಕ್ ಏನು ತಿನಿಯರಗೆ ಅವು ತೂಕ ಎಂಚ ಬಣ್ಣದ ಬೊಕ್ಕ ಅಂಚ ಎಂಗಲ್ಲ ಪೂರ್ವಿಕಲಲ್ಲೇ ಮುಲ್ಪ ಪೂರ್ವಿಕಲ್ಲೇ ಪಲ್ಲೆ ಹ್ಯಾಪಿ ನಾಗರ ಪಂಚಮಿ ಪಲ್ಲೆ ಹ್ಯಾಪಿ ಬಲ್ಲೆ ಪಲ್ಲೆ ಎಂಚಿನ ಎಲ್ಲ ಅದೀನಿ ಹ್ಯಾಪಿ ನಾಗರ ಪಂಚಮಿ ಪಲ್ಲೆ చెప్పు బెరా పల్లె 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 హాయ్ పల్లె హాయ్ హాయ్ పల్లె హ్యాపీ నాగర పంచమి హ్యాపీ నాగర పంచమి సూపర్ హ్యాపీ నాగర పంచమి to all ನನ್ನ ವಿಡಿಯೋನ ಸೆಲ್ಫಿ ವಿಡಿಯೋ ಎಂಕಲ ಸೆಲ್ಫಿ ವಿಡಿಯೋ ಅವೊಂದುಂಡು ಪೂರ್ವಿಕ್ನ ಎಂಕಲ ನೆಕ್ಸ್ಟ್ ದ ಮಿನಿ ಲಾಗರ್ ಎಂಕಲ ಪಲ್ಲೆ ಹಾಯ್ ವೆಲ್ಕಮ್ ಟು ಬಿಕೆ ಕ್ರಿಯೇಷನ್ ಪಲ್ಲೆ ವೆಲ್ಕಮ್ ಟು ಬಿಕೆ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಬರೋಡು ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಲ್ಲೆ ಎಂಕಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ
ಚಿಕ್ಕ ಜೀವನ್ ಬುಲೆ ಅಂಚನೆ ಲೈಕ್ ಮಲ್ಪಲೆ ಮಲ್ಪಲೆ ಬೊಕ್ಕ ಬೆಲ್ ಪ್ರೆಸ್ ಮಲ್ಪಲೆ ಬೆಲ್ ಅಲ್ಲೇ ಬೆಲ್ ಐಕಾನ್ ಕಾರ್ನ್ ಪ್ರೆಸ್ ಮಲ್ಪಲೆ ಎಂಕಲ್ನ ಮಾತ ವಿಡಿಯೋಸ್ ಲಾ ತೂ ಒಂದಿಪ್ಪುಲೆ ಪಲ್ಲೆ ಮಾಟಿ ನೋಡಿ ಫೋಟೋ ದೆಪ್ಪಲೆ ಅವೇ ಓಕೆ ಗಂಟೆ ಒಂಜಿ 11 ಗಂಟೆ ಒಂದು ಬತ್ತಂಡು 11 ಆಂಡ್ ಎಂಕ್ಲಿತ್ತೆ ಪಿದಾಡೊಂದುಲ್ಲ ಯಾನ್ ಬೊಕ್ಕ ಎನ್ನ ಅಣ್ಣೆ ಒಟ್ಟಿಗೆ ಪೋಂದುಲ್ಲ ಬಾವೆ ದುಂಬೆ ಪೋತೇರಿ ನಾಗಾಗ ಪೇರ್ ಮೈತದ ಬರ್ಕ ಎಂಕಲಿತ್ತೆ ಪೋಂದುಲ್ಲ ಒಂದು ಎಂಕಲ್ನ ಬೊಕೊಂಜಿ ರೋಡ್ ಟಚ್ ಆಪಿನ ನಮ್ಮ ಬೈಕ್ ಮತ್ತು ಎಂಕಲ್ ನೇಟೇನೆ ಹೋಗ್ತೀನಿ ಎಲ್ಲ ಅನ್ನೆಲ್ಲ ಪೋಂದುಲ್ಲ ಫುಲ್ ಇಂಪ್ರೂವ್ಮೆಂಟ್ ಆತನಿತ್ತೆ ಫುಲ್ ರೋಡ್ ಪೂರ ದುಬೈ ರೋಡ್ ದಲಕ ಆತನ ತುಂಬ ಇಂಚಾಂದು ತುಂಬ ಸಿಂಗಲ್ ರೋಡ್ ಆಗಿತ್ತು ನದು ಡಬಲ್ ವೇ ಅಂತ ಒಂದು ನಮ್ಮ ಮಲೆನಾಡು ಹೈವೇ ಇತ್ತೆ ಫೇಮಸ್ ಎಂಕಲಜಿ ಇದುಂಡು ರಮೇಶ್ ಅಣ್ಣನ ಕಲಿತ ಅಂಗಡಿ ಮೂಲೆ ರಮೇಶ್ ಅಣ್ಣನ ಕಲಿತ ಅಂಗಡಿ ನಮ್ಮ BK ಕ್ರಿಯೇಷನ್ ಈ ಬಿಲ್ಡಿಂಗ್ ಹಿಡಿತದೆ ಅದೇ ಇದನ್ನ ಆಲ್ಮೋಸ್ಟ್ ಎತ್ತೊಂದು ಭತ್ತ ನಂಚೂರು ರೋಡ್ ಕಲ್ಲದ ರೋಡು ಫುಲ್ ಪದವೇ ಜಾಸ್ತಿ ಇಪ್ಪನಿ ಪದ ಪ್ಲೇಸ್ ಮಾತ ನಮ್ಮ ಮುರ ಪ್ಲೇಸ್ ಮಾತಲ್ಲ ಹೈಯೆಸ್ಟ್ ಐಕ್ಕ ಪನ್ಪುನಿ ಮುರತ್ತಾನೆ ಬಂದದು ಪ್ಲೇಸ್ ಮುಲ್ಪ ಜಂಕ್ಷನ್ಗೆ ಹೋದ್ರೆ ಮುರತ್ತಾನೆ ಮುರಾಯಿ ನಡೆದವರ ಮುರತ್ತಾನೆ
ಅಪ್ಪನಕಲ ತರವಾಡು ಮುಲ್ಪ ಆಯ್ತ ನಾಗನ ಪೇರು ಮೈಪಿನ ಕಾರ್ಯಕ್ರಮ ಪುರ ಅದು ಮೂಲು ಸ್ಪೆಷಲ್ ವಂಡಾವೆ ಮುಲ್ಪ ಎದುರುಡು ನಿಕ್ಲೆ ತೂವಲಿ ಮಲ್ಲ ಕೆದುಂಡು ಎನ್ನ ಕಡೆ ಪಂಡೆ ಸೂಪರ್ ಪ್ಲೇಸ್ ಪಂಡದೊಂದು ಒಂಜಿ ಫುಲ್ಲು ಮಲ್ಲ ಕೆದು ಎನ್ನೇನು ಒಂಚೂರು ಡೀಟೇಲ್ ಅದು ಬೊಕ್ಕ ನಿಕ್ಲೆ ತೋಜಾವೆ ಅಂಚನೆ ಐತ ಎದುರೇ ನಮ್ಮ ತರವಾಡಿ ಇಲ್ಲುಪ್ಪುಣೆ ಫುಲ್ ತರವಾಡಿ ಇಲ್ಲುಪ್ಪುಣೆ ಅಂಚ ಬೊಕ್ಕಲ ಮೂಲ ಒಂಜಿ ಸ್ಪೆಷಲ್ ಉಂಡು ಒಂಜಿ ಸ್ಪೆಷಲ್ ಜನೊಲ್ಲೇರು ಅವು ಏರ್ ಪಂದ್ಯಾನ ಪನ್ಪೆ ಪುಣಿತ್ತೊಂಜಿ ಮಾತಿರ್ಲಿ ಎಕ್ಸ್ಪರ್ಟ್ ಮಾರ ತೊಲೆ ಮೇರೆ ವನಸ ವಲಸುನೆಲ್ಲ ಭಯಂಕರ ಎಕ್ಸ್ಪರ್ಟ್ ಒಲ್ಲೇರು ವನಸ ವಲಸೊಂದುಲ್ಲೇರು ಎಂಚಿನ ಬಾವ ಇದೊಂದು ಎಂಕ್ಲೆ ಬುರ್ದು ಉಣ್ಪಿನಿ ಬೇ ಇತ್ತ ಬಲೆ ಬಲೆ ಬಲ ಬಾವಗೆ ಎಂಕ್ಲೆ ಬುರ್ದು ಉಂಡುದು ಎಂಚಿನ ಯೋ ದೇವರೇ ಎಂಚಿ ಇರಗೆ ಬಡದ ಬರುವುದಿಲ್ಲ ಏನು ಇದು ಏನು ಸ್ವಲ್ಪ ನೀರು ಬಾಕಿ ಆಗಿದೆ ಕಡಲೆ ಎಲ್ಲ ಬಂದಿದೆ ಹಾಗೆಲ್ಲ ಒಟ್ಟಿಗೆ ಹೋಯ್ತು ಇದು ಈಗ ಮಜೆ ಇಲ್ಲ ಅಂತ ಹೀಗೆ ಏತ್ ಬಟ್ಟಲು ಉಂಡರು ಮೂಜಿ ಮೂಜಿ ಬಡವಳ್ಳಕ್ಕೆ ಜೊತ ಧಾರ್ಮಿಕ ನೇತುಗಳನ್ನು ಪರೀಕ್ಷೆ ಈ ಜನ ಏತ್ ಸಾರಿ ಉಣ್ಪುಣು ಮಾರೆ ಬಳಸು ಏತ್ ಮೂಜಿ ಮೂಜಿ ಸರಿ ಉಣ್ಲಕ್ಕ ಅಲ್ಲ ಅಲ್ಲ ಎಡಗೈಟ್ ಉಣ್ಪಿನಿ ಅನ್ನ ಎಡಗೈಟ್ ಉಣ್ಪುಣು ಮಾರೆ ಸೆಲ್ಫಿ ಉಲ್ಟದ ಎಡಗೈಟ್ ಉಣ್ಪಿನ ಉಲ್ಟಾ ಜನ ಏತ್ನೇ ಸಲತ್ತೆ ಧಾರ್ಮಿಕ ಉಣ್ಪುನೇ ಮಾರಿ ಜನ ಬಾವ ಜೋಲಿತ್ತೆ ಓಲು ಬೇಲೆ ಅಂದ ದುಂಬೋಲು ಬಿದ ಹೊಡಿತಾರ ಹೆಂಗ ಬೇಲೆ ಅಂತ ಅಂತಿನಾರು ಮೂಲ ಲಿಫ್ಟಾ ಓಲಾ ಲಿಫ್ಟಾ ಯಾಪ ತುಳು ಪಿಕ್ಚರ್ ಅಭಿಮಾನಿ ಅವಾಗ ನೀವು ಕೊರೋನಾ ಬರ್ತದ ಮಾರ್ರೆ ಒಂಜಿ ತುಳು ಅಭಿಮಾನಿ ಒಂಜಿ ಪಿಕ್ಚರ್ ಮಾರಿ ಬೇಜಾರು ಸಂಗತಿ ಅವು ಆಯ್ನತ್ ಬೇಗ ಥಿಯೇಟರ್ ಓಪನ್ ಅವಡದೆ ಗಡ್ಡ ಮಾತ ಬುರ್ದು KGF ರೆಡಿ ಆತೀರಿ ಅವಕಾಶ ಇಜ್ಜಿತ್ತೆ ಒಂಚೂನ ಗೊತ್ತಾವ ಹಂಗಲ್ಲ ಆತೀರಿ ಕೊರೋನಾ ಬರ್ತದ ಗಡ್ಡೆ ಕಂಚ ಗಡ್ಡ ಐತನ ಭಯಂಕರ ಎಂಗ್ಲ ಗಡ್ಡ ಇಜ್ಜಿದಾನೆ ಎಂಗ್ಲಕ್ ಹಂಗಲ್ಲ ಆತಿಜಿನ ಲೆಕ್ಕ ಗಿರ್ಗಿಟ್ ವಿಚಾರನ ಮೂಚ್ ಸರಿದು ತರ ಆಯ್ಜ ಮಾರ ಆಲ ಎಕ್ಕಡ್ಬೇಕ ತುಳು ಪಿಕ್ಚರ್ ಗೆಂದನೆ ದಾನೆ ಮೂಜಿ ಮೂಜಿ ಸಾಲ ತೋಡ ಅಂದ್ ಒರಿ ಒರಿ ಮೂಜಿ ಮೂಜಿ ಸಾಲ ತೋದಲ ನಮ್ಮ ಪಿಕ್ಚರ್ ಗೆಂದಿಜಿನ ಎಂಚದ ಬ್ಲಾಕ್ ಬಸ್ಟರ್ ಹಿಟ್ ಅವಡು ಎಲ್ಲಿ ಮಾರ ನಿಮಗೆ ಟೆಂಟ್ ಕಟ್ಲಿಕ್ಕೆ ನಿಮ್ಮ ಟೆಂಟ್ ಎಲ್ಲಿ ನಿಮಗೆ ಇನ್ನು ನೆಕ್ಸ್ಟ್ ಎಲ್ಲಿ ಆಟ ಡೊಂಬರಾಟ ಇದ್ಯಾರು ಡೊಂಬರಾಟದ ಮ್ಯಾನೇಜರ ಇಲ್ಲೊಂದು ಜನ ಉಂಟು ಮಾರ ಈ ಜನ ಎಲ್ಲಿ ನೋಡಿ ಓ ದೇವ್ರ ಫುಲ್ ವೈರಲ್ ಆಯ್ತಾರ ಮಾರ ಹೌದೇ ಇಜ್ಜಿ ಅವು ಇಜ್ಜಿ ಅವು ಪೈದನ ಇರಾಗ ಖಾಲಿ ಪೋಪನ ಮಾತ್ರ ಅಡಿಗೆ ಇರ್ನ ಮೀಪನ ಸೀನಿ ಏರ್ತಿಯಾರೆ
ಅದೆಂತ ಮಾರ ನೀವು ಪೊಡಿ ಎಲಿಯುದು ಇದೆಂತ ಪೊಡಿ ಈ ಜನ ಎಂತ ಮಾರ ಮೂಂಕಿಗೆ ಪೊಡಿ ಎಲ್ಲ ಎಲಿಯುದು ಎಲ್ಲಿಗೆ ಅಲ್ಲ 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 ದೆಂಗುದು ಗುಲ್ಲದು ವೈಪುಣಿಯ ಇಂಚಿನ ಅವಸ್ಥೆ ಮಾರ ಅಂದು ಮಾರ ಅಂದ ಆದಿಪ್ಪಡು ಬೇರೆ ಬರ್ತೀರಿ ರೌಡಿ ಬರ್ತೀರಿ ರೌಡಿ ತುಂಬಾ ಭಯಂಕರ ಜನ ಮಾರ ಮೇರೆ ಬೊಂಡಗೆ ಎತ್ತ ನಂದು ಬೊಂಡಗೆ ಎತ್ತರ ಓದಿರಿ ಬಿರೇಲ್ಗೆ ಎತ್ತಂದ ಹೇಗೆ ಇಂಚಿನ ಅವಸ್ಥೆ ಮಾರಿ ಜನ ಬೊಂಡದ ಬಿರೇಲ್ನಕ್ಕೆ ಎತ್ತೀನಿ ಒಂದಿಂಚಿನೇ ಮಾವೇಲ್ಯ ಓಣಮ್ದ ಇಂಚಿನಲ್ಲ ಮಾವೇಲಿ ಉಂಡ ಮಾರ ಓಣಮ್ಗು ಸ್ಪೆಷಲ್ ಮಾವೇಲಿ ಇಂಚಿನ ಕೊಡೆ ಬೀಡದ ಸೋಪ್ ಆಡಲಿ ಮಾರ ಇಟ್ಟು ಶ್ರಮಜೀವಿ ಮಾರೆ ಪಾಪ ಆರೇನೋ ರಿಯಾನ ಬೆನ್ ಪಾವನಲ್ಲಿ ಬೇರೆ ಪಾಪ ಬೆನ್ ಪಾವನಲ್ಲಿ ಶ್ರಮಜೀವಿ ಈರ್ನ ಬೊಂಡ ಟಿವಿ ಬೊಕ್ಕ ಎಲೆಕ್ಟ್ರಾನಿಕ್ ಐಟಮ್ಸ್ ಓವೇ ಇತ್ತಲ್ಲ ಮೇರೆ ರಿಪೇರಿ ಮಾಲ್ತು ಕೊರ್ಪೇರು ಓಲ್ ಶಾಪೋಲು ಕೊಲ್ಯಾಡು ಪುಣು ನಿಕಲ್ನ ಕುಡ್ಲ ಮತ್ತ ಪೂರ ಕವರಂಪರು ಕುಡ್ಲಾಡು ಓಲ್ ಇತ್ತಲ್ಲ ಮೇಕ್ಲು ಬದ್ದು ಇಕ್ಲಾಡೆ ಕೊನದು ಕೊರಂಡ ಮೇರೆ ರಿಪೇರಿ ಮಾಲ್ತು ಕೊರ್ಪೇರು ಏನೆಕಡೆ ಬಂದಿತ್ತೆ ಒಂಜಿ ಸ್ಪೆಷಲ್ ಜನ ನಿಕ್ಲೇನು ಮೀಟ್ ಮಲ್ಪಾವೆ ಬಂಡದು ಇಂಕಲ್ನ ಪಪ್ಪನ ತರವಾಡು ಉಪ್ಪುನಂಜಿ ಸ್ಪೆಷಲ್ ಜನ ಅಂದೆ ಪನೊಲಿ ನಮ್ಮ ತುಳು ರಂಗಭೂಮಿ ಅಂಚನೆ ಕನ್ನಡ ತುಳು ಚಲನಚಿತ್ರರಂಗ ಕನ್ನಡ ಚಲನಚಿತ್ರರಂಗಡ ಮಾತ ಒಂಜಿ ಆಕ್ಟಿವ್ ಆದ ಉಪ್ಪುನಂಚಿನ ಒಂಜಿ ಕಲಾವಿದವಿಲ್ಲೇರು ಅವು ಏರು ಪಂದ್ಯಾನ ಪರಿಚಯ ಮಾಲ್ತು ಕೊರ್ಪೆ ನಿಕ್ಲೆಗೆ ಮೂಲೊಂಜಿ ಎಂಕ್ಲೆಗೆ ಒಂಜಿ ಸ್ಪೆಷಲ್ ಜನ ಒಲ್ಲೇರು ನಮ್ಮ ಕನ್ನಡ ಚಿತ್ರರಂಗ ಅಂಚನೆ ತುಳು ಚಿತ್ರರಂಗಡೊಂಜಿ ಆಕ್ಟಿವ್ ಆದಿಪ್ಪುನಂಚಿನ ಕಲಾವಿದೆ ನಮ್ಮ ಗಿರ್ಗಿಟ್ ಗಂಜಾಲ್ ಬೊಕ್ಕ ಒಂದು ಮೊಟ್ಟೆಯ ಕತೆ ಅಂಚನೆ ನಾಲಾತ್ ಮಸ್ತ್ ಚಲನಚಿತ್ರದ ಆಕ್ಟಿವ್ ಮಲ್ತರಂಜಿ ಕಲಾವಿದರುಳ್ಳೇರು ನಮ್ಮ ವಿಶ್ವನಾಥ್ ಅಸೆಗೋಲಿ ಎನ್ನ ಚಿಕ್ಕ ಬನ್ನಿ ಎಂಚ ಒಂದು ಕನ್ನಡ ತುಳು ಚಿತ್ರರಂಗಡ ಇರ್ನ ಎಂಚ ನಡತೊಂದುಂಡು ಖಂಡಿತ ಐತ ಬಾರಿ ಅಡ್ಡೆ ಉಂಡು ಇತ್ತೊಂದು ಕೊರೋನಾಡ ಮಾತ್ರ ಚೂರು ಕಮ್ಮಿ ಅದೇ ಅವಕಾಶಗಳು ಉಂಟು ಮಸ್ತ್ ಅದೇ ಅವನುಂಡು ನನ್ನ ಫ್ಯೂಚರ್ ಎಂಚ ಫ್ಯೂಚರ್ ಓ ಮಾತ್ರ ಪ್ರಾಜೆಕ್ಟ್ ಬರೋದುಂಡು ಪ್ರಾಜೆಕ್ಟ್ ನೀ ಕನ್ನಡ ಫಿಲ್ಮ್ ಬೈದಿನ ಅವಕ್ಕೆ ಪ್ರೊಡಕ್ಷನ್ ಪುದರ್ ದೀತಿಜೀರು ಆಲ್ರೆಡಿ ಅಲ್ಲಂಜಿ ನೆಕ್ಸ್ಟ್ ಎಲ್ಲಂಜಿ 25 ಶೂಟಿಂಗ್ ಸ್ಟಾರ್ಟ್ ಆವು ಸುಂದಾಪುರ ಮಂಚಂಜಿ 1 ವೀಕ್ ಉಂಡು ಅದೇ ನಮ್ಮ ಇತ್ತೆ ಕೆಲವು ಥಿಯೇಟರ್ ಮಾತ್ರ ಆಫ್ ಆದುಂಡು ಕೆಲವು ಇತ್ತೆ ಕರೆಕ್ಟ್ ನಾನ ಇತ್ತೆ ಓಪನ್ ಆನಾಗಿತ್ತೆ ಸಾಧಾರಣ ಇರ್ನ ಓವನ ಪಿಕ್ಚರ್ ಬರ್ರೆ ಉಂಡ ಸದ್ಯಕ್ಕೆ ಇತ್ತೆ ಸದ್ಯಕ್ಕೆ ಉಂಡು ಆಕ್ಚುಲಿ ಒಂದು ಇದು ಎಂತ ಲೋಕವಯ್ಯ ಮತ್ತೆ ಆಯ್ನ ಶೂಟಿಂಗ್ ಏನ ಮಸ್ತ್ ಉಂಡು ಆಂಡ ಓ ರಿಲೀಸ್ ಆಪುಂಡು ತೆಂಕ ಆತ ಐಡಿಯಾ ಆಯ್ತ ಬಗ್ಗೆ ನಾನು ತೋಡ್ದು ನಮ್ಮ ಮೂಲಂಜಿ ತರವಾಡು ಇಲ್ಲ ನಮ್ಮ ನಮ್ಮನೆ ತರವಾಡು ಇನಿ ನಾಗರ ಪಂಚಮಿದ ಉತ್ಸವ ದಿನ ಇತ್ತು ಅಂಚ ನಮ್ಮ ಮತ್ತ ಬತ್ತು ಸೇರು ನಂಚಿನ ನಾಗರ ಪಂಚಮಿ ತರವಡೆ ಮೂಲೆ ಕೈಲಾರ ಮೂಲ ಉಪ್ಪಿನ ಕುಟುಂಬಸ್ಥರ ಧರ್ಮ ಚಾವಾಡಿ ಪಂಡದು ಆಜಿ 7 ವರ್ಷ ದೇವದೇವರ ಪ್ರತಿಷ್ಠಾಪನೆ ಅದು ಮೂಲ ಸ್ಥಾನಲ ಮೂಲೆ ಬೊಕ್ಕ ಮಾತೆಲ್ಲ ವರ್ಷಕ್ಕೊಂಜಿ 2-3 ಕಾರ್ಯಕ್ರಮ ಬತ್ತು ಮೂಲ ಸೇರುವ ಈ ಸರ್ತಿ ಒಂಜಿ ನಾಗರ ಪಂಚಮಿ ಉತ್ಸವ ಕೋವಿಡ್ ಆಯ್ನ ಹಿಡ್ದವರ ಒಂದು ಜನ ಕಮ್ಮಿ ಅನಾನುಕೂಲ ಬೊಕ್ಕ ಮುಲ್ಪ ಗವರ್ಮೆಂಟ್ ರೂಲ್ಸ್ ನಾವು ನಮ್ಮ ಅಂದು ಮಲ್ಪೊಡಾಪುಂಡು ಮಲ್ಪೊಡಾಪುಂಡು ಅದು ಒಂತ ಜನ ಕಮ್ಮಿ ಬೊಕ್ಕ ಡಿಸ್ಟೆನ್ಸ್ ಮತ್ತೆ ಮೇಂಟೈನ್ ಮಲ್ಪೊಡು ಮತ್ತೆ ಪ್ರೊಸೀಜರ್ ಮನ್ಪೊಡಾಪು ಅದೇ ನಮ್ಮ ಪ್ರೊಸೀಜರ್ ಫಾಲೋ ಮಲ್ತದೆ ಈ ಒಂದು ಕಾರ್ಯಕ್ರಮ ಮಲ್ತೀನಿ ಅಂಚನೆ ವೀಕ್ಷಕರಿಗೆ ಒಂಜಿ ನಾಗರ ಪಂಚಮಿದ ವಿಶ್ವಲ ಪಾಲನೆ ಇರು ನಮ್ಮ ಖಂಡಿತ ನಾಗರ ಪಂಚಮಿದ ಒಂಜಿ ಶುಭಾಶಯನ ಮಾತಾ ಮಕ್ಕಳಿಗೆ ಮಾತಾ ಬಂಧುಲೆಗಳ ಶುಭಾಶಯ ಕೋರಂದಲೆ ಅಂಚನೆ ನನಲ ಈರ್ನ ಫ್ಯೂಚರ್ ಪ್ರಾಜೆಕ್ಟ್ ಮಾತ ಎಡ್ಡೆ ಅವಡು ನನಲಾತ್ ಚಿತ್ರರಂಗಡು ಮೆನ್ಕೋಡು ಮೆರೋಡು ಜೈ ಬೊಂಡಗೆ ಸಂಪರ್ಕಿಸಿ ಪುಷ್ಪರಾಜ್ ಚಿಪ್ಪಾರ್
ಬೊಂಡವನ್ನು ಕುಡಿಯೋ ವಿಧಾನ ಈಗ ತೆಮ್ಮಲಪ್ಪಿಕೊಂಡು ഞാൻ പറയത്തേക്കാർ അവൾ ഇരിക്കൊന്നെ ಅಂದ ಇದು ಅದು ಇದು ಆಕ್ಚುಲಿ ಚೆನ್ನಾಗಿರೋದು ಅದಲ್ಲ ಇದು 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 ಇದೊಂದು ಕಟ್ ಮಾಡಿ ಆಯ್ತಾ ಇದೊಂದು ಕಟ್ ಮಾಡಿ ಆಯ್ತಾ ಭಯ್ಯ ಭಯ್ಯ ಭಯ್ಯಗೆ ಪುಷ್ಪರಾಜ್ ಭಯ್ಯಗೆ ಹಾ ಬೇಗ ಬೇಗ ಕಟ್ಕರ್ ಭಯ್ಯ ದುಕಾನ್ ಬಂದೆ ಹೈಡ್ ಹೈಡ್ ಸೀಕಾಯ್ ಚಂದ್ರ ನಂದು ಆಕ್ಚುಲಿ ಚೆನ್ನಾಗಿರೋದು ಇದು ಎಕ್ಕಡದಕ್ಕೆ ಏತು ಅನಸು ಸ್ಟಾರ್ಟ್ ಮಾಡ್ತೀವಿ ಏತು ಸರಿ ತಿಂದ ಮರ ನಮ್ಮ ಅಂದ್ ಅಂದ್ ಬೊಕ್ಕ ಲೈಟ್ ಲಾಸ್ಟ್ ಮಟ್ಟ ಉಂತೋಡು ಅರ್ಧಡ್ ಬೋಂಡ ಖಾಲಿ ಫಂಕ್ಷನ್ ಬತ್ತು ಬೋಂಡ ಒಂದು ಲಾಸ್ಟ್ ಮಟ್ಟ ಉಂತದು ತಿನ್ನೋಡು ರಾವಡೆ ಪೋಯ್ನಿ ಬಾರಿ ಶೋಕುನದ ಕಲ್ಲರ್ ಆಯ್ತಾ ಡಿಸೈನ್ ಎಕಡೆ ಪಂಡೆ ನಿಕ್ಲೆ ಕೊಂಜಿ ಸ್ಪೆಷಲ್ ಜಾಗೆ ತೋಜ ಪಂಡದ ಎಂದು ಆ ಕೆದು ಮೂಲು ಪಂಡ ಕೆದು ಅತ್ತು ಕೆದು ಪಂಡ ಕೆದು ಅತ್ತು ಸುದ್ದೆ ಸುದ್ದೆ ಅಂದತ್ತು ಸುದ್ದೆ ನಂಡದು ಓಪನ ಸುದ್ದು ಅತ್ತು ಬಗ ಇಂಚ ಕೆರೆ ಬನ್ಪೇರು ಕೆರೆ ಕೆರೆ ಕೆದು ಅತ್ತು ಕೆರೆ ತುಳುಟು ಕೆದು ಬನ್ಪುಣ ತುಳುಟು ಕೆರೆ ಬನ್ಪುಣ ಕನ್ನಡ ಒಯ್ಕಾಲ್ ಒಂಜೆ ಕರೆಕ್ಟ್ ಬರೋಡ್ ನೀವು ಒಂಜೆ ಕೆದಕ್ಕೆ ಬರೋಡು ಜಿನ ಕೆರೆ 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 ಅತ್ತು ಕೆದು ಕೆದು ನಮ್ಮ ತುಳುಟು ಅನ್ಕ ತುಳು ಭಾಷೆ ಕೆದು ಬಾರಿ ಮಲ್ಲ ಕೆದು ತುಲೆ ಮೂಲು ಬಾರಿ ಮಲ್ಲ ಕೆದು ಬಾರಿ ಮಲ್ಲ ಕೆದು ಬಾರಿ ಒಂಜಿ ತುಯರ್ನೆ ಒಂಜಿ ಅಡ್ಡಂಜಿ ಎಡ್ಡ ಪ್ಲೇಸ್ ದಯಪಂಡ ಬಾರಿ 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 ಬಂಡ ಬಾರಿ ಬಾರಿ ಎಡ್ಡೆ ಬಾರಿ ಎಡ್ಡೆ ಉಂಡು ಬಾರಿ ಅತ್ತು ಬಾರಿ ಅತ್ತಿ ತುಳುಟು ಬನ್ ಮನಿ ಕನ್ನಡ ಪನ್ಪುಣ ಫಸ್ಟ್ ತುಳು ಮಾರ ಬಾರಿ ಬಾರಿ ಅತ್ತು ಮಸ್ತ್ ಎಡ್ಡೆ ಉಂಡು ಮಸ್ತ್ ಮಸ್ತ್ ಎಡ್ಡೆ ಉಂಡು ಬಾರಿ ಬಂಗನ್ ಮಾರ ಓ ಏಪ್ರಿಲ್ ಬಕ್ಕ ಓ ಅದೇ ನಮ್ಮ ಆಯ್ತು ಒಂಜಿ ಫುಲ್ ವ್ಯೂ ತು ಒಂದ್ ಬರ್ಕೈತೆ ಮುಲ್ ತೂಲೆ ಫುಲ್ ಒಂಜಿ ಪಚ್ಚ ಪಜ್ಜಿರದ ಒಂಜಿ ಪ್ಲೇಸ್ ಅಂತ ಪನ್ನೊಳ್ಳಿ ದಯ ಪನ್ನಾಗ ತೂಲೆ ಆಮೇಟ್ ಫುಲ್ ಕಂಡ ಫುಲ್ ಕಂಡ ತಮೇರೆ ಫುಲ್ಲೇ ಕಂಡ ಫುಲ್ಲು ಕಂಡ ಕಂಡ ಫುಲ್ ಆಯ್ತಾ ಫುಲ್ಲು ಅರ್ಧ ಫುಲ್ ಕಂಡ ಕಂಡ ಫುಲ್ಲೇ ಬೊಕ ಮೂಲೊಂದೇ ಎಲ್ಲೆ ಜಲಪಾತ ಉಂಡು ಎಲ್ಲೆ ಜಲಪಾತ ತೋಜಾವೆ ನುದುಲೆ ಎಲ್ಲೆ ಒಂಜಿ ಜಲಪಾತ ಮಿನಿ ಜಲಪಾತ ಎಂಕಲ್ನ ಕಂಡದಲ್ಲೇ ಕಂಡ ಬಾರಿ ಬ್ಯೂಟಿಫುಲ್ ತುಳುನಾಡು ಪಂಡೊಂದುಂದೆ ಈತ್ ಶೋಕದೊಂಜಿ ತುಳುನಾಡನ್ನು ಬುಡ್ದು ನಮ್ಮ ಓಲೋಲು ಪೋಂದುಲ್ಲತ್ತ ದಾನೆ ಪನೋಡು ತುಲೆ ಆಯ್ತು ಈ ಮೇಟ್ ಫುಲ್ಲು ಕೆದು ಇಂಚಿನೊಂಜಿ ಪ್ಲೇಸ್ ಓಲು ಉಂಡ ಓಲು ಇಜ್ಜ ಗೊತ್ತುಜಿ ಆಂಡ ಮೂಲು ಉಂಡ ಅತ್ತಿ ಬಾರಿ ಶೋಕದೊಂಜಿ ಪ್ಲೇಸ್ ತುಲೆ ಇಡೀ ನೆಟ್ ಇತ್ತ ನೀರೇನೆಲ್ಲ ಈ ಕಡೆ ಮಸ್ತ್ ಉಂಡು ಅದ ಬಣ್ಣ ಎಂಕಲ ಅಪಗೊರ ಬಣ್ಣಗ ಒಂಜಿ ತಿರ್ತಲ ಬೆಳ್ಳಿತ್ತನು ಅಂಚನೆ ಒಂದು ಗುಂಡಿಲ ಉಂಡು ಮಸ್ತ್ ತುಯಿಲಾಕತ್ತ ಮಸ್ತ್ ಗುಂಡಿ ಉಂಡು ನೆಟ್ ಮೀನು ಮಾತ ಪಾಡ್ದಿರಂದು ಸುದ್ದಿ
ಮೀನ್ಲ ಉಂಡು ನೆಟ್ಟಿದ್ದ ತೂನಾಗ ಇಲ್ಲ ಮೀನು ಉಂಡು ಅಂದೆ ನಮ್ಮ ಮಲ ಮಾಲ್ಗ್ ಮಾತ ಪೋದು ಸ್ಪಾ ಒಂದು ಮಾತ ಫಿಶ್ ಮಸಾಜ್ ಮಾತ ಮಲ್ಪ ತುಲೆ ಫಿಶ್ ಸ್ಪಾ ಬಟ್ ಮೂಲ ತುಲೆ ನಮ್ಮ ಊರುಡೆ ಇಂಚಿನ ವ್ಯವಸ್ಥೆ ಉಂಡು ಸ್ಪಾತ ನಮಕ್ ಮೂಲ ಊರುಡೆ ನಮಕ್ ಇಂಚಿನಂಜಿ ವ್ಯವಸ್ಥೆ ಉಪ್ಪುನ ಮೈನ್ ಬುರ್ದು ಮಲ ಮಾಲ್ ದಲ್ಪ ಮಾತ ಪೋದು ಕಾರ್ ಕ್ಲೀನ್ ಮಲ್ಪ ಅವನ್ಗೆ ದಾಯಗತೆ ನ್ಯಾಚುರಲ್ ಆದ ಪುನೇನು ಕೊನೋದಾಕ್ಲು ಸಾಂಕುನು ಖುಷಿ ಅವನು ಮಾರ ಸತ್ಯವಾದಲ್ಲ ಅಯ್ಯೋ ಇವತ್ತು ಚೋಕು ತಿನ್ಪುಣು ಮಾರ ಎಕ್ಕಲ ಮಲೆ ಒಂದು ಇವತ್ತು ಎಂಜಾಯ್ ಆಗೋದುಂಡು ಮಾರ ಕಾಲಿ ಕಾರ್ ದೀದು ಬಿಟ್ಟು ಒಂದು ಮಸಾಜ್ ಆಗೋದುಂಡು ಕಾರ್ಗ್ Inge go back no. Inge go back no. Go back no. Ne petta magga. Go back no. Me poi neta. Me poi itta June. July. August. Nik onje dollar onje thing wala nikle me. Me bunda. Me tahu lega. June July mata arja. Me kan artha apnu aya muji kaste artha ne. Ina aag ban po. Ina basket ban. Aag ban June artha abji. ತೂಲೆ ಮೀನ್ಲ ತೂಲೆ ಕಸ್ಟಮರ್ ಜಾಸ್ತಿ ಅನ್ನಾಗ ಬುರ್ದು ಪೋಯ್ನೆ ಮಾರೆ ಎನ್ನಂದೆ ರಡ್ಡು ಮೂಜಿಪ್ಪುನಿ ಆ ಬತ್ತೀರ ಪೂರ ಬತ್ತೀರ ಬಾರಿ ಖುಷಿ ಅವನು ಮಾರಂದು ಸತ್ಯವಾದಲ್ಲ ಬ್ಯೂಟಿ ಮಾರ ಅದೇ ಸೂಪರ್ ಮಾರೆ ಕಾರ್ ಕಿಲಿ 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 ಅವರ ಪೂರ ಎನ್ನಡೆ ಒತ್ತುಂಡು ಮಜಾ ಪುನು ರೈತನ ಖುಷಿ ಮಾರೆ ಅಯ್ಯೋ ಲೈಫ್ ತೂಲೆ ಎಂಚಿನ ಖುಷಿ ಉಂಡು ಎಂಚಿನ ಖುಷಿ ಮಿಸ್ ಆದಿತ್ತು ಸ್ವರ್ಗ ಮಾತ ಕೆಲವದಿ ಕುಡುಪುನಿಗೆ ಇಂಚನಿ ಒಂದೊಂಜಿ ನಮ್ಮ ಊರುಡೆಪ್ಪುನ ಸ್ವರ್ಗ ಮಾರೆ ಧರ್ಮೋಗ ಅಲ್ಪ ಅಂದಿಕ್ ಸ್ಪಾಕ್ ಪೋದು 20 ರೂಪಾಯಿ ಒಲ್ಲು ಜಾಸ್ತಿ 20 ರೂಪಾಯಿ ಕೊಲ್ಲೋಡು 20 ರೂಪಾಯಿ ಕೊರ್ಬೇರಾಕು ಏತ್ ಕಿಲಿ ಕಿಲಿ ಅವಡಿ ಹೆಚ್ಚು ಕಾರ್ ಲೆಡ್ಡ ಕ್ಲೀನ್ ಆಪುನಿ ಮೂಲೊಂಜಿ ಅರ್ಧ ಗಂಟೆ ಕೊಲ್ಲುಂಡೆ ಧರ್ಮಗು ಒಂದು ಮೂರು ಧರ್ಮಗು ತುಲೆ ನಮಕ್ ಏತ ಎಂಜಾಯ್ಮೆಂಟ್ ಹೌದಾನೆ ವಿಟಮಿನ್ ಸಿ ಅವು ಸಿಮೆಂಟ್ ದತ್ತ ಹೇಗಾರೆ ವಿಟಮಿನ್ ಸಿ ವಿಟಮಿನ್ ಸಿ ಸಿಮೆಂಟ್ ದಾರಂದು ವಿಟಮಿನ್ ಸಿ ಸಿಮೆಂಟ್ ವಿಟಮಿನ್ ಸಿ ಸಿಮೆಂಟ್ ದ ಕಾರ್ ಅಂದು ಮಾರಿ ಬೋ ಕಿಲಿ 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 ಗೊಬ್ಬೆಣ್ಣ ಪೋಪುಂಡಿ ಗೊಬ್ಬೆಡಿರಲ್ಲಿ ಹೆಚ್ಚಿನ ತಾರ ಮಾರ ತಿನ್ಪುನಿ ಬಲೆ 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 ಇನಿ ಮಾತ್ರ ಎಲ್ಲಜ್ಜಿ ಮೀನ್ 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 ಸ್ಪಾ ಮೀನ್ ಬಲೆ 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 ಮೀನ್ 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 ಒಂಜನ ತುಲೆ ಫುಲ್ಲು ಮಂತ್ರ ಮುಗ್ಧ ಆತನ ಮಂತ್ರ ಮುದ್ದೆ ಮೀನ್ದ ಮಸಾಜಿನ ಮಂತ್ರ ಮುದ್ದೆ ಆತನ ಒಂಜನ ದಾಲಾವಡು ಇಂಚಿ ಈತ ದಿನ ಬಾರಿ ಖುಷಿ ತೆಪ್ಪುಂಡು ಇಂಚ ಪ್ಲೇಸ್ ಉಂಡೆ ಅಂದೆ ಗೊತ್ತಿತ್ತು ನಿಂಗ್ಲೆ ಗಂಡ ಬರೋಂದಿಜ್ಜನ ಇಡೆ ಕಮ್ಮಿ ಯಾಪ ಆನ್ಲ ಹೊರ ಬರ್ಪುನು ಇಂಚ ಮೊಕಲ್ನ ಸ್ವಲ್ಪ ತರವಾಡದ ಪ್ರೋಗ್ರಾಮ್ ಉಪ್ಪನಾಗ ಇನಿ ಮುಲು ಬತ್ತ ಇಂಕಲ್ ಬತ್ತದ ಇಡೆಂಜಿ ನಮ್ಮಂಜಿ ಭೇಟಿ ಕೊರ್ನಾಗ ಒಂಜಿ ಮೀನದ ಒಂಜಿ ಧರ್ಮ ಒಂಜಿ ಸ್ಪಾ ತಿಕ್ಕನ್ ಯಬ್ಬೋ ಉಂಡತ್ಯೋ ಉಂಡತ್ ಓಕೆ ಈ ವಿಡಿಯೋ ಎಂಕ್ಲಿಟಾಗ ಎಂಡ್ ಮಾಡ್ತಂದಿಲ್ಲ ನನಲಾತ ವಿಡಿಯೋಸ್ ಎಂಗ್ಲ ಬಿಕೆ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಬರೋಂದೇ ಉಪ್ಪುಂಡು ನಿಖಲ್ನ ಸಪೋರ್ಟ್ ಯಾಪಲ್ಲ ಇಂಚೆನ ಪಡೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಆದ್ರೆ ಟೇಕ್ ಕೇರ್ ಬೈ ಬೈ ಸಿ ಯು